ಒಫಿಷಿಯಲ್ ಅದಕ್ಕೆ ಡ್ಯಾನ್ಸ್ದ ಮರಲಿ ಏಪ ಸ್ಟಾರ್ಟ್ ಆಯ್ನೆ ಅಂತ ಪಂಡ ಹಲೋ ಬಂಧುಲೆ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಎಂಚೊಲ್ಲರ್ ಮಾತಲ್ಲಿ ಹುಷಾರ್ಲೆ ಇನಿ ಸಂಡೇ ನಿಕಲ್ ಡ್ಯಾನ್ಸ್ ಬಂದಿತ್ತ ಇನಿ ಡ್ಯಾನ್ಸ್ ಶಾರ್ಟ್ ಪಾಡುವೆ ಅಂದ್ ಅಂಚ ಚೂರು ಪ್ರಾಕ್ಟೀಸ್ ಮಂತಿದ್ದೆ ಕೂಡ ರಾತ್ರಿ ಅಂಚ ಇನ್ನಿತ್ತೆ ಶೂಟ್ ಮಂತಿದ್ದೆ ಅಂಗಡಿಗೆ ಪೋಪಣೆ ಇತ್ತೆ ಗಂಟೆ ಎನ್ಮರೆ ಅಂಡ್ ಏಪಲ್ಯಾನ ಎನ್ಮರೆಗೆ ಅಂಗಡಿಗೆ ಪಿದಾಡುವೆ ಇನ್ನು ಲೇಟ್ 10 ಗಂಟೆಗೆ ಪೋಪೆ ಡ್ಯಾನ್ಸ್ ಇಲ್ಲಿ ಶೂಟ್ ಮಂತದ್ದು ಬುಕ್ಕನೆ ಪೋಪಣೆ ಪೊಪ್ಪಗೆ ಚಾಪ ತೊಂದೆ ಪೋಪೆ ಯಾನು ಇಲ್ಲಡೆ ಕಡೆ ಪುಡುಜಿ ಪೊಪ್ಪನ ಫೋನಾಗ ಚಾಪ ತಂದು ಪೋಪೆ ಅಂಚ ಇದು ಎನ್ನ ಚಾ ಉಡತ್ತೆ ಚಟ್ನಿ ಕಡೆ ಒಂದು ಲೇರ ಅಮ್ಮ ತಾರೆ ಪೇರು ಪುನಃ ಸೌಂಡ್ಗೆ ಉಡತ್ತೆ ಚಟ್ನಿ ಕಡೆ ಒಂದು ಲೇರ ಸೊ ಚಟ್ನಿ ಕಡೆ ಪುನಃ ಟೈಮ್ ಮುಡಿ ಎಂಕಲ್ నేను ಮಾತ ರೂಮ್ ಪುರ ಸೆಟ್ ಮಂದು ದಿಕ್ಕ ಸೋಪನ್ ಪುರ ಅಂಚಿ ಒಯ್ತದ್ದು ಲೊಕೇಶನ್ ಕ್ಲಿಯರ್ ಮಾಡ್ಬೇಕ ಪಿದಾಡ್ದು ಕುಲ್ಲುಗ ಬುಕ್ಕ ಗಟ್ಟಿ ಚಾಪದ್ದು ರೀಲ್ಸ್ ಶೂಟ್ ಮಾಡ್ಬೇಕ ಯಾನು ಜಾಸ್ತಿ ಎದುರು ಮಾತ್ರ ಇಸ್ತ್ರಿ ಮಾಡ್ತೇನೆ ಇರೋದು ಮಾಡ್ತೀವಿ ಜಿಂಜ ಕಮ್ಮಿ ಜಾಸ್ತಿನ ಇನ್ನೆಂತ ಮಾಡೋದು ಬಿಕಾಸ್ ರೀಲ್ಸ್ ಎದುರು ಮಾತಾಡ್ತು ಕೋಜಿನ ಬೆರಿ ತೋಚಿ ರೆಡಿಯಾಗಿ ಕೊಡಿಲಾಗ್ತಿದ್ವಿ ಮಲ್ಲೆಚ್ಚಿ ಇಸ್ತ್ರಿ ಪಾಡ ಆಡ್ದೆ ಆದಿತ್ತೇನೆ ಇರೋರ ಶೂಟ್ ಮಾಡ್ತೇನೆ ಇಸ್ತ್ರಿ ಪಾಡನ್ನ ಶೂಟ್ ಮಾಡ್ಕೊಡೋದು ಮುಖದೈತೆ ಅಂದ್ರೆ ಪಾಡ್ಮೇಟ ಮಲ್ಲ ಪ್ರೊಫೆಷನಲ್ ಡ್ಯಾನ್ಸ್ ಅತ್ತು ಇಲ್ಲಿ ಶಾರ್ಟ್ ವಿಡಿಯೋ ಶಫಲ್ ಡ್ಯಾನ್ಸ್ ಇದ ವೀಕ್ಲಿ ಆ್ಯಂಡ್ ಸಂಡೇ ಪಾಡುವೆ ಡ್ಯಾನ್ಸ್ದ ವಿಡಿಯೋ ಹೊರ ಫುಲ್ ಲೆಂತ್ದ ವಿಡಿಯೋ ಎಲ್ಲ ಪಾಡುವೆ ಟೈಮ್ ಬಂದಾಗ ಇದು ಏನು ಉಂಡತೆ ಈ ಶರ್ಟ್ ಉಂಡತೆ ಮೂಜಿ ಟೈಪ್ ಪಾಡುವಲ್ಲಿ ಓಮಾತ ಅಂತ ತೋಜಾವೆ ಫಸ್ಟ್ ಸ್ಟೈಲ್ ಒಂದು ಇನ್ ಶರ್ಟ್ ಮಂತದ್ದು ಸೆಕೆಂಡ್ ಸ್ಟೈಲ್ ಆಯ್ತು ಅನ್ಕೊಂಡ ಫುಲ್ ಟೀ ಶರ್ಟ್ ಪಾಡ್ದು ಓಪನ್ ಬಿಡ್ತಾನೆ ಅವೇನು ತೋಜಾವೆ ಅಂತ ನಿಮಿಷ ಪಿರಂಜಿ ಸ್ಟೈಲ್ ಇಂಚ ದಾತೇಟ ತೆಚ್ಚಿ ನಾನೊಂದು ಸ್ಟೈಲ್ ಆಯ್ತು ಅಂದ್ಕೊಂಡ ಇಂಚ ಬಟನ್ ಪಾಡ್ದು ರೆಡ್ ಬಟನ್ ಇಂಚ ಓಪನ್ ಬಿಡ್ತಾನೆ ನೋಡಲ್ಲ ತೊಂದರೆ ಇದ್ದಿ ಇದು ಬೇಡ ಪಿರಂಜಿ ಸ್ಟೈಲ್ ಅಂದ್ರೆ ನಾರ್ಮಲ್ ಶರ್ಟ್ ಮುಂದೆ ಪಂಡ ಇನ್ ಶರ್ಟ್ ಲೇಜಿ ದಾಲೇಜಿ ಉಲೈ ಟೀ ಶರ್ಟ್ ಲೇಜಿ ನಾರ್ಮಲ್ ಶರ್ಟ್ ಪ್ಯಾಂಟ್ ಪಾಡ್ದು ಅವಳ ಕೊಡ್ಚಿ ನಾನು ಇನ್ ಶರ್ಟ್ ಮಂತದ್ದು ಮಂಪೆ ಇದು ಟೀ ಶರ್ಟಿಗೆ ಪಡ ಪೌಚುರೆ ಅಂತ ತೋಚುವೆ ಮುಡ್ಸಿದ್ದು ತೋಜಿನತ್ತೆ ತೆಪ್ಪುಗ ಒಂದು ಇಂಚ ಲಾಸ್ಟ್ ಸ್ಟೈಲ್ ಇಂಚ ನಾರ್ಮಲ್ ಶರ್ಟ್ ಪ್ಯಾಂಟ್ ಇನ್ ಶರ್ಟ್ ಲೇಜಿ ಉಲೈ ಟೀ ಶರ್ಟ್ ಲೇಜಿ ಮುಡ್ಸಿ ನಾನು ಇನ್ ಶರ್ಟ್ ಮಂತದ್ದು ಮಂಪೆ ಎತ್ತೆ ತೋಜಿರಲ್ಲ ಮಲ್ಲೆಚ್ಚಿ One, two, three, four. 1, 2, 3, 4. 1, 2, 3, 4. 1, 2, 3, 4. 1, 2, 3. ಯಾರು ಇಂಚನೆ ಸ್ಲೋ ಮಾಡ್ತಾನೆ ಕೌಂಟು ಇದು ಕೌಂಟು ಅವಾಗ ಚೂರು ನೀಟ್ ಅದ ಇಂಚ ಒಟ್ಟರ ಇಂಚ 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 ಮಾಡ್ತೀವಿ ಅವು ಫಾಸ್ಟ್ ಅದಾತು ಕ್ಲಿಯರ್ ಅದು ಗೊತ್ತೋಜ್ಜಿ ಹೆಂಗೆ ಗೊತ್ತಿದ್ಯಾ ಪ್ರೊಫೆಷ್ನಲ್ ಡ್ಯಾನ್ಸರ್ ಅಂತ ಯಾರು ಇಂಚನೆ ಮಾಡ್ತಾನೆ ಇತ್ತೆ ಚಾಪರ್ಕ ಇತ್ತೆ ನಮ್ಮ ಚಾಪರ್ಕ ಚಾಗ್ ರವ ಇಡ್ಲಿಲ ಚಟ್ನಿಲ ರಪ್ಪ ಚಾಪರ್ದು ಡ್ಯಾನ್ಸ್ ರೀಲ್ ಶೂಟ್ ಮಾಡ್ಬೋಗ ಅಮ್ಮೇನ ಶೂ ಇತ್ತು ನತೆ ಉಂಡಾ ಓ ಮೈ ಗಾಡ್ ಇನ್ನೊಂಜಿ ಪುರಾತನವಾಯಿನಂಚಿನ ಒಂಜಿ ಶೂ ಇತ್ತುಂಡು ಒಂಜಿ 4 years ಹೈರಾಣಿಕ್ ನೆನೆ ಪಾಡ್ಗ ಶೂ ಇಜ್ಜಿ ಶೂ ಒಂದು ಎಪ್ಪುಡು ಎಂಕ ಸೋಕುದ ಡ್ಯಾನ್ಸ್ ಶಾರ್ಟ್ ಬಾಡಿರಲ್ಲ ಒಂದು ಯಾವ ಮಲ್ಲೆಜ್ಜಿ ಅರ್ಜೆಂಟ್ಗೆ ಒಂಜಿ ರೀಲ್ಸ್ ಆತು ಪ್ರೊಫೆಷ್ನಲ್ ಆದ ಆವಂದು ಪ್ರಾಕ್ಟೀಸ್ಲ ಸರಿ ಮಂತದ ಜಿ ಚೂರು ಅರ್ಜೆಂಟೆಡ್ ನೆಕ್ಸ್ಟ್ ವೀಕ್ ದೊಕ್ಕ ಚೂರು ಫ್ರೀ ಆದ ಮನ್ಪೇನೆ ಟೈಮ್ ತಿದ್ದು ಇತ್ತೆ ಪಪ್ಪನ ಇರುವಿರು ನಾನು ಲೇಟ್ ಆಂಡ ಒಂಬರೆ ಒಂದು ಬರ್ತಂಡು ನಾನೆಲ್ಲ ಲೇಟ್ ಮಂತಂಡ ಅಂಚಾರ ಪಕ್ಕ ಶೂಟ್ ಮನ್ಪೇನೆ ನೆಕ್ಸ್ಟ್ ವೀಕ್ ದೊಕ್ಕ ಚೂರು ನಲ್ಲ ಬೆಟರ್ ಮಂತ್ ಒಂದು ಪೋಪೇನೆ ಟೈಮ್ ಪೋಯಿಲ್ಲ ಕಣೆ ಇತ್ತೆ ವ್ಲಾಗಿಂಗ್ ಎಲ್ಲ ಆತೆ ಟೈಮ್ ಪೋಯಿಲ್ಲ ಕಣೆ ಬೆಟರ್ ಮಂತ್ ಒಂದು ಲೇತೆ ಅಂಚೆನೆ ಸಾಕ್ಸ್ ಎಲ್ಲ ಪಾಡ್ಜಿ ಅರ್ಜೆಂಟ್ ಕಾನಾಗ ದಾಯಿಗೆ ಸಾಕ್ಸ್ ಜಸ್ಟ್ ಒಂಜಿ 5 minute ಅತ್ತೆ ಬುಕ್ಕದೆತ್ತದ ದೀಪುಣೆ ಅಂಚ ಡನ್ ಒಂದು ಆತ ಸೂಟ್ ಲಾಪುಜಿ ಒಂಜಿ ಸೋಕುದ ಶೂ ದೆಪ್ಪುಡು ಎಂಕ ಇಂದೇ ಈ ಟ್ರೈಪಾಡ್ ಉಂಡತೆ ಇಂಚ ಮೊಬೈಲ್ ಉಂತುಜಿ ಅಡ್ಡಗ ಮಾತ್ರ ಇಂಚ ಉಂತ ಯಾರು ಆಪುಜಿ ಐಕ್ಯಾನ್ ಜುಗಾಡ್ ಐಡಿಯಾ ಮಂತಾನೆ ಅದಾಯ್ತು ಅಂತ ಬಂಡ ಈ ಥರಕ್ಕೆ ಬಂದುಂಡತೆ ಮೆಗ್ದಿನ 5 ಇಂಚ ಮಂತದ್ದು ಸುತ್ತದು ಐನೆಡಕ್ಕೆ ಮೊಬೈಲ್ ಕಲ್ತದ್ದು ಟೈಮ್ ಅರೌಂಡ್ ಮಂತ್ ಸ್ಟಾರ್ಟ್ ಕೊಡ್ದು ಬೆಲ್ಟ್ ಒಂದ್ಬೋದು ಮಂತಾನೆ ರೀಲ್ಸ್ ನಾನು ಅಂಗಡಿಗೆ ಪಿತಾಡ್ನೆ ಹೊಸತ್ತೊಂದು ಟ್ರೈಪಾಟ್ ಅದೇ ಪೋಡಿ ಇಂಚ ಉಂತವನ ನೆಟ್ ಇತ್ತು ನೆಟ್ ಇತ್ತು ನಾನೇ ಅಂಗಡಿಗೆ ಪಿತಾಡ್ನೆ ಅಂಗಡಿ ಕಲ್ಲ ಪಾತಿರ್ವೆ
ಏನು ರೀಲ್ಸ್ ಮಂತು ಇಪ್ಪನಾಗ ಅಮ್ಮ ಅಂಗಡಿಗೆ ಪೋಲ ಅಂತ ಪರ್ಸ್ ಕೊರೊಂದುಲೇರು ಪರ್ಸ್ ಇಲ್ಲ ಕೀಲ ಕೊರೊಂದುಲೇರು ಪೋಲ ಅಂತ ಆ ರೀಲ್ಸ್ ನಾನು ಲಾಸ್ಟಿಗೆ ಪ್ಲೇ ಮಾಡ್ತೆ ಈ ವಿಡಿಯೋದ ಲಾಸ್ಟಿಗೆ ಪ್ಲೇ ಮಾಡ್ತೆ ನಾನು ಅಂಗಡಿ ಬಿದ್ದಾಡ್ನೆ ಅಂಗಡಿ ಪಾತ್ವರೆ ನಿಕ್ಕಲ್ದ ಯಾನಿತ್ತೇನು ಡ್ರೆಸ್ದ ಅಂಗಡಿಗೆ ಬತ್ತೆ ಮತ್ತೆ ಮಧ್ಯಾಹ್ನ ಒಂದು ಬತ್ತೇನೆ ಪದ್ರಾಡು ಕರಿಂಡು ಅಂಗಡಿ ಅಂತ ಬೇಲೆ ಇತ್ತೇನೆ ಇಂಕ ಗ್ರೋಸರಿ ಅಂಗಡಿಡು ಬುಕ್ಕ ಇಂಕಿತ್ತೆ ಬೋಣಿಲಾಂಡ್ 750 ರೂಪಾಯಿದ ಟೀ ಶರ್ಟ್ ನೈಟ್ ಪ್ಯಾಂಟ್ ಪೂರ ಸೇಲಾಂಡ್ ರೆಡ್ ಸೆಟ್ ಅಂಚ ನನ್ನ ಮುಲೆ ಅಂಗಡಿ ಅಂಚಿ ಇಂಚಿ ಕೆಲಸ ಫುಲ್ ಡೇ ಬುಕ್ಕದೈತ ಅಂದು ಪಂಡ ಯಾನ್ ಡ್ಯಾನ್ಸ್ ಕ್ಲಾಸ್ಗೆ ಒಂದು ಪೋತನೆ ಅಂದು ಪಂಡ ಪ್ರೈಮರಿ ಇಪ್ಪುನಾಗ 8th or 9th ಸ್ಟ್ಯಾಂಡರ್ಡ್ ಇಪ್ಪುನಾಗ 1 ವರ್ಷ ಕ್ಲಾಸ್ಗೆ ಪೋತೆ ಅಪ್ಪ ಎಂಕ್ಲ ಡ್ಯಾನ್ಸ್ ಮಾಸ್ಟರ್ ಇருந்து ಪಂಡ ರಾಜೇಶ್ ಸರ್ ಇತ್ತನೆ 1 ವರ್ಷ ಏನು ಡ್ಯಾನ್ಸ್ ಕ್ಲಾಸ್ಗೆ ಪೋತೆ ವಿಟ್ಲದ ಬ್ರಹ್ಮ ಕಲಶಗೂ ಪೂರ ಏನು ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಮಂತದ ಗ್ರೂಪ್ ಡ್ಯಾನ್ಸ್ ಮಂತದ ಎಂಕ್ಲು ಡ್ಯಾನ್ಸ್ ಕ್ಲಾಸ್ ಜಿಂಜ ಪರ್ಫಾರ್ಮೆನ್ಸ್ ಪೂರ ಮಂತದ ಅವಾಯಕ ಯಾನು 1 ವರ್ಷ ಪೋದು ಬುಡಿಯ ಡ್ಯಾನ್ಸ್ ಕ್ಲಾಸಿನ ಬುಡಿಯ ಬುಕ್ಕ SSLC ಎಂಕ್ಲು ಕಾಲೇಜ್ ಡೇಗ್ ಗ್ರೂಪ್ ಪರ್ಫಾರ್ಮೆನ್ಸ್ ಮಂತದ ಕ್ಲಾಸ್ ದಾಖಲೆ ಫ್ರೆಂಡ್ಸ್ PUC ಇಡ್ಲಾತೆ ಕಾಲೇಜ್ ಡೇಗ್ ಮತ್ತು ಪರ್ಫಾರ್ಮೆನ್ಸ್ ಮಂತೊಂದಿತ್ತ ಗ್ರೂಪ್ ಡ್ಯಾನ್ಸ್ ಬುಕೆಂಕ್ ಒಫಿಷಿಯಲ್ ಅದೆಂಕ್ ಡ್ಯಾನ್ಸ್ದ ಮರ್ಲಿ ಏಪ ಸ್ಟಾರ್ಟ್ ಆಯ್ನೆ ಅಂತ ಪಂಡ BCom ಡಿಪ್ಪುನಾಗ ಸೆಕೆಂಡ್ ಇಯರ್ ಡಿಪ್ಪುನಾಗ ಅವೇ ಯೂಟ್ಯೂಬ್ ತೂದು ಕೆಲವರ ಡ್ಯಾನ್ಸ್ ವಿಡಿಯೋ ತೂದು ಎಂಕ್ ಇಷ್ಟ ಅಂಡು ಸೊ ಯಾನು ಐನು ಪ್ರಾಕ್ಟೀಸ್ ಮಂತದ ಪೂರ ಪರ್ಫಾರ್ಮೆನ್ಸ್ ಪೂರ ಮಂತದೆ ಐನ ವೀಡಿಯೋ ನಾನು ಎಂಕ್ಲ ಚಾನಲ್ ಪಾಡ್ದೆ ಈ ಚಾನಲ್ ಪಾಡ್ದೆ ನಿಖಲ್ ತೂದಿ ಜನ ತುಲೆ ಅಪ್ಪಾಗ ಡ್ಯಾನ್ಸ್ದ ಚಾನಲ್ ಪೂರ ಸ್ಟಾರ್ಟ್ ಮಾಡ್ತಿತ್ತೇನೆ ಡ್ಯಾನ್ಸ್ದ ಫುಲ್ಲು ಕರೆಕ್ಟ್ ಡ್ಯಾನ್ಸ್ ಐತೆ ನಾ ಒಂಜಿ ಟೈಮ್ ಇಂಕ್ ಡ್ಯಾನ್ಸ್ ಕೊರಿಯೋಗ್ರಫಿ ಇಂದ ಗೊತ್ತುಜಿ ಬಟ್ ನಾನು ಯೂಟ್ಯೂಬ್ ತೂದು ಪೂರ ಒಂಜಿ ಆವ್ರೇಜ್ ಡ್ಯಾನ್ಸ್ ಮನ್ಪೆ ಮಾತ್ರಗಳು ಒಂದು ಎಕ್ಸ್ಟ್ರಾ ಟ್ಯಾಲೆಂಟ್ ಇಪ್ಪುಂಡು ಇತ್ತ ಡ್ಯಾನ್ಸ್ ಪಂಡ ಇಷ್ಟ ಡ್ಯಾನ್ಸ್ ಮನ್ಪರೆ ಖುಷಿ ಆಪುಂಡು ಕೆಲವರಿಗೆ ಡ್ರಾಯಿಂಗ್ ಇಷ್ಟ ಇಪ್ಪುಂಡು ಕೆಲವರಿಗೆ ನೈಲ್ ಆರ್ಟ್ ಇಷ್ಟ ಇಪ್ಪುಂಡು ಕೆಲವರಿಗೆ ಸಿಂಗಿಂಗ್ ಇಷ್ಟ ಇಪ್ಪುಂಡು ಅಂಚ ಮಾತ್ರಗಳದೈತೆ ಒಂಜಿ ಎಕ್ಸ್ಟ್ರಾ ಟ್ಯಾಲೆಂಟ್ ಇಪ್ಪುಂಡು ಐ ನಮ್ಮ ಬುಡಿಯರ ಬಲ್ಲಿ ನಮಕ್ ಅವು ಖುಷಿ ಕೊರ್ಪುಂಡು ನಮ್ಮ ಇನ್ನು ಪ್ರಾಕ್ಟೀಸ್ ಮಂತೋಂದಿಪ್ಪುಡು ಡ್ಯಾನ್ಸ್ ನನ್ನ ವಾರೆಲ್ಲ ಪಾಡೋಂದಿಪ್ಪೆ ಡ್ಯಾನ್ಸ್ದ ಶಾರ್ಟ್ ಪಾಡೋಂದಿಪ್ಪೆ ಐನತ್ತು ಬೇಗ ಡ್ಯಾನ್ಸ್ದ ವೀಡಿಯೋಲ ಪಾಡುವೆ ಫುಲ್ ವೀಡಿಯೋಲ ಪಾಡುವೆ ಪ್ರಾಕ್ಟೀಸ್ ಮನ್ಪೆ ಅಂಚ ನಮಕ್ ಸಕ್ಸಸ್ ತಿಕ್ಕುಜ ಅವು ಸೆಕೆಂಡರಿ ನಮ್ಮ ಆ ಫೀಲ್ಡ್ ನಮ್ಮ ಬುಡಿಯರ ಬಲ್ಲಿ ಡ್ಯಾನ್ಸ್ ಮಂತೋಂದಿಪ್ಪುಡು ಪ್ರಾಕ್ಟೀಸ್ ಮಂತೋಂದಿಪ್ಪುಡು ಸಿಂಗಿಂಗ್ ಇಷ್ಟೆತ್ನಕ್ಲು ಸಿಂಗಿಂಗ್ ಪ್ರಾಕ್ಟೀಸ್ ಮಂತೋಂದಿಪ್ಪಡು ಮಂತೋಂದೆ ಇಪ್ಪುಡು ಟೈಮ್ ತಿಕ್ಕನಾಗ ಪೂರ ನಮ್ಮ ಇನ್ನು ಬುಡಿಯರ ಬಲ್ಲಿ ಸಕ್ಸಸ್ ತಿಕ್ಕುಜಿಂಗ್ ಪಂಡದು ನಮ್ಮ ಇಂಪ್ರೂವ್ ಮಂತೋಂದಿಪ್ಪುಡು ನಮಗೆ ಖುಷಿ ತಿಕ್ಕೊಂಡಿತ್ತು ನಮ್ಮ ಕೆಲಸ ಮನ್ಪೋಣೆ ಇಂಕ ಡ್ಯಾನ್ಸ್ ಪಂಡ ಇಷ್ಟ ಡ್ಯಾನ್ಸ್ ಪುಡು ಪುಣ್ಣೆಜ್ಜಿ ಇತ್ತು ಸಮಯ ಹಿಡ್ತುಲೆ ಇತ್ತೆಲ್ಲ ಡ್ಯಾನ್ಸ್ ಚೂರು ಮಂತೊಂದುಲ್ಲೆ ಅಂಚ ನಮಕ್ ಇಷ್ಟ ಇತ್ತು ನಮ್ಮ ಇನ್ನು ಗಿವ್ ಅಪ್ ಮನ್ಪುಜ ಇಷ್ಟ ಇಜ್ಜಿಂದ ಗಿವ್ ಅಪ್ ಮನ್ಪುವ ಲೈಕ್ ಒಂದೇನ ಶಾಪ್ ಎಂಕ ಆತ ಇಷ್ಟ ಇಜ್ಜಿತ್ತೆ ಅಂಚ ನಾನು ಗಿವ್ ಅಪ್ ಮನ್ಪುನ ಪ್ಲ್ಯಾನ್ ಮಂತದೆ ತುಲೆ ಅಂಚ ಅವೇ ನಮಕ್ ಸಕ್ಸಸ್ ತಿಕ್ಕುಜ ಅವು ಸೆಕೆಂಡರಿ ಬಟ್ ನಮ್ಮ ಇನ್ನು ಕಂಟಿನ್ಯೂಸ್ಲಿ ಮಂತೋಂದಿಪ್ಪೋಡು ಪ್ರಾಕ್ಟೀಸ್ ಮಂತೋಂದಿಪ್ಪೋಡು ನಾನು ಇನ್ಸ್ಟಾಗ್ರಾಮ್ ಉಡ್ಲ ಚೂರು ಆ್ಯಕ್ಟಿವ್ ಇಪ್ಪೆ ಇನ್ಸ್ಟಾಗ್ರಾಮ್ ಉಡ್ಲ ಡ್ಯಾನ್ಸ್ದ ವೀಡಿಯೋಸ್ ಪೂರ ಪಾಡೊಂದಿಪ್ಪೆ ನಿಕ್ಲೆ ನಾನು ಇನ್ಸ್ಟಾಗ್ರಾಮ್ ಫಾಲೋ ಮಂತೊಂದು ಇಜ್ಜಾರಂದ ಇನ್ಸ್ಟಾಗ್ರಾಮ್ ಫಾಲೋ ಮನ್ಪ್ಲೆ ಅಕೌಂಟ್ದ ಲಿಂಕ್ ನಾನು ಡಿಸ್ಕ್ರಿಪ್ಷನ್ ಬಾಕ್ಸ್ಲು ಕೊರ್ದಿಪ್ಪೆ ಇನ್ಸ್ಟಾಗ್ರಾಮ್ ಉಡ್ಲೆ ನಾನು ಫಾಲೋ ಮನ್ಪ್ಲೆ ಜಿಂಜ ಡ್ಯಾನ್ಸ್ದ ವೀಡಿಯೋ ಪೂರ ಪಾಡ್ದೇನೆ ಈ ಆಲ್ರೆಡಿ ಇಷ್ಟ ಲೈಕ್ ಮನ್ಪ್ಲೆ ಇಲ್ಲ ನಾನೇ ಈ ವ್ಲಾಗ್ ನಿಡೆಗೆ ಎಂಡ್ ಮನ್ಪೆ ನಾನು ಮತ್ತೆ ಮಾಡಿತಿದ್ದಿರೋಳು ಫುಲ್ ಡೇ ನನ್ನ ದಲ್ಲ ಬೇಲೆ ಇಜ್ಜಿ ಮಾಡಿತಿದ್ದಿದ್ದು ದೀಪದಿದ್ದು ಅಂಗಡಿಡೆ ಕೆಲಸ ಅಂಚಿ ಇಂಚಿ ಬುಕ್ಕ ಎಲ್ಲ ಒಂಜಿ ದಿಕ್ಕಿಗೆ ಇಂಟರ್ವ್ಯೂಗೂ ಪ್ಯಾರುಂಡು ಅವು ದೈತಾಪಣೊಂದು ಗೊತ್ತುಜಿ ಎಲ್ಲದ ಬ್ಲಾಗ್ ಶೇರ್ ಮನ್ಪೆ ಈ ಬ್ಲಾಗ್ ನಾನು ಇಡೆಗೆ ಎಂಡ್ ಮನ್ಪೆ ಬ್ಲಾಗ್ ನಿಕ್ಲಿಗೆ ಇಷ್ಟ ಆದಿಪ್ಪೊಂದು ಗೆರೆತೊನ್ವೆ ಇಷ್ಟ ಆದಿತ್ತಿನ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್